ಕರೆಕ್ಟ್ ಮಂಜಲ್ ತೋಪಾಲ ಎಂಕುಲೆ ಕಡೆ ಕಟಂಪ್ನಾಗ ಜಾಸ್ತಿ ತೋಪ ಆಯ್ಜ. ಅಂದು. ಟಾಪ್ ಆತಂದು. ಚೂರು ಬಂಗ ಉಂಡು. ಹ್ಮ್. ಎವೆ ಎವೆ ಒಂದು ಪಾಸ್. ಬೆಲ್ಲ ತಾರಾಯಿದ ಮಿಶ್ರಣ. ಶಾಬಾಸ್. ಹಾಯ್ ಬಾಯ್ಸ್, ಮಂಜಲ್ ತಿರ್ತ ಕಟ್ಟಿ. ಸೋಗಾತುಂಡು ಅವೇ. ಹ್ಮ್. ಮಂಟೆ ಚಾಲ್ಪಚ್ಚಿ. ಕಾವಲ್ಲಿಕ ಕಾಯ್ತು ತಿನ್ಕ. ನಮಸ್ಕಾರ ಮಾತಾಡಿಗಳ, welcome back to our channel ನಮ್ಮ ಮೀಡಿಯಾ. ಸೊ ನಮ್ಮ ಇನಿ ಮಂಜಲ್ ದಿರತ್ತ ಅಡ್ಡೆ ಮಲ್ಪರೆ ಪಿದರ್ದ. ಸೊ ಐಕ್ ಫಸ್ಟ್ ಅದ ಎಂಕ್ಲೆ ಮಂಜಲ್ದ ಇರೇ ಬೋರ್ಡ್ ಅಂಚೆ ನಮ್ಮ ಮಾದುಕೋಡಿದ ಅಲ್ಪ ತಿರ್ತು ಬೈದ ತೋಟದುಲ್ಲ ಪೂರ ತಿರ್ಗೊಂದುಲ್ಲ ಮಂಜಲ್ ದಿರ ನಡೆದ ಬೈದ. ಹೋಯ್ ನಾಡಕ ಮಂಜಲ್ ನೀರು ಇದು ಆಕ್ಚುಲಿ ಇಂಚ ಮಂಜಲ್. ಪೂರ ಪ್ರ್ಯಾಂಕ್, ನಮ್ಮನ್ ಪ್ರ್ಯಾಂಕ್ ಮಲ್ಪರೆ ಉಪ್ಪುನ. ಸೊ ಏನಾಯ್ತು? You got prank. ನಿಕ್ಲೆಗ್ ಅವ್ಲು ತೂವಲ್ಲಿ ಐಕ್ ಒಲಿ ಪನ್ಪಿನ ಎಂಕುಲು ಮೂಡೆ ಮಲ್ಪರೆ ಯೂಸ್ ಮಲ್ಪತ್ತುಲ್ಲೆ. ಆಯ್ತಾ ಬರಿತ ಮುಳ್ಳುನ್ ಪೂರ ಎಂಕುಲು ದೆತ್ತದು ಐಕ್ ಬೊಕ್ಕ ಮೂಡೆನ ಏನು ಕಟ್ಟುನ ಕೆಲವು ವಿಧಾನ ಪೂರ ಉಂಡು. ನಮ್ಮ ಬ್ಯಾಕ್ ಗ್ರೌಂಡ್ ಜವನೆ ಮಂಜಲ್ ತಿರೆ ದೆತ್ತೊಂದು ಉಲ್ಲೆ ಎಂಕ್ಲೆಗ್ ಯೂಸ್ ಮಲ್ಪರ. ಇತ್ತೆ ಸ್ಟ್ರೈಟ್ ಅವೇ ಮಂಜಲ್ ದಿರೆ ಪೂರ ದೆತ್ತೊಂದು ನೆಕ್ಸ್ಟ್ ಸೀದಾ ಕುಕಿಂಗ್ ದಡೆ ಪೋಪ. ಫುಲ್ ಕ್ಲೀನ್ ಮಲ್ತು ಬಿಡಿಯ. ಎಂಕ್ಲೆ ಆಕ್ಚುಲಿ ಕ್ಲೀನ್ ಮಲ್ಪುನ ವೀಡಿಯೋ ತೆಪ್ಪರೆ ನೆನಪಾಯಿಜಿ. ಅಂಚ ಒಕದೆ ತೂಲೆ ಇಂಚ ಕ್ಲೀನ್ ಮಲ್ದ ಬಂಡ ನೆತ್ತ ಕೊಡಿ ಕಡೆ. ಕರೆಕ್ಟ್ ಮಂಜಲ್ ದಿರೆ ತೋಪಾಲ ಎಂಕುಲೆ ಕಡೆ ಕಟಂಪ್ನಾಗ ಜಾಸ್ತಿ ತೋಪ ಆಯ್ಜ. ಅಂದು, ಕರೆಕ್ಟ್ ಅಂದೆ ಈ ಟೈಪ್. ಕಡೆನ್ಲ ಕೊಡಿನ್ಲ ಕಟ್ ಮಲ್ದ ದಾಯ. ಶೋಕು ಕಮ್ಮೆನ ಬರೋದು. ತೊಂದೊರುಡು. ಸೋಕ್ ಕಮ್ಮೆನ ಬರೋದುಂಡು. ಬಾರಿ ಶೋಕು ಕಮ್ಮೆನ. ಟಾಪ್ ನೆಕ್ಸ್ಟ್. ನೆತ್ತ ಕೊಡಿ ದಾಯ ಕಟ್ ಮಲ್ತಿನ ಪಂಡ ಬೊಕ್ಕ ಪಿಂಕ್ ಉನು ಪಂಡದು. ತೊಂದರೆ. ಕೊಡಿಲ ಕಡೆ ಅಡೆ ಕಣ್ಣು. ಕಟ್ ಮಾಡ್ತದೆ ನೆಡ್ದು ಸೀದಾ ನೆಕ್ಸ್ಟ್ ಪ್ರೊಸೀಜರ್ ನಮ್ಮ ಪೋಯ್. ಕಾಂಡ ಎಂಕ್ಲೆ ಕಜಾರಿ ಬೊದುಲ್ರೆ ಪಾಡ್ರೆ ದೀದಿತ್ತ ಅಂಚಿತ್ತ ಬೊದುಲ್ದಡು ನೇನಿತ್ತ ಕಡೆರ ಪಾಡು ಇತ್ತ ಅಂತಲೇ ಉಂತ್ಲೆ ಅಂತಲೇ ಅವು ಕಡೆ. ಕರೆಕ್ಟ್ ಒಂಚೂರ್ಲ ನೀರು ಉಪ್ಪಂದಿ ಲೆಕ್ಕ ನೀರು. ಬೊಕ್ಕ ಎಂತ ನೀರು ಪಾಡ್ರೆ ಉಂಟು. 35 ಮಿನಿಟ್ಸ್ ಯಾವುದು? ಇನಿತ ಫುಲ್ ಡಿಶ್. ಆಕ್ಚುಲಿ ಒಂದು ಪ್ಲಸ್ ಗ್ರೈಂಡಿಂಗ್ ಬೇಗ ಆಪುಂಡು ಪ್ರೋಸೆಸ್ ಅಂತೆ. ಜಾಸ್ತಿ ನೀರ್ಲ ಪಾಡೊಂದಿದ್ದೆ ಆಲ್ರೆಡಿ ಹೋಯ್ತದ. ಬೊಕ್ಕ ಜಾಸ್ತಿ ಬೇಲೆ ಇಜ್ಜತ್ತ ಪುರಂತ ಪತ್ರೊಡ್ಡೆ ನನ್ನ ಮಸ್ತ್ ಬೇಲೆ ಇತ್ತು ಮುಂದೆ ಆಲೆ. ಒಂತೆ ಉಪ್ಪು ಕಣಗೆ. ಜೊತೆ ಅರ್ಧ ಸ್ಪೂನ್ ಉಪ್ಪು. ನಮ್ಮದು ಅಡಿಗೆದ ಕ್ರಮ. ವಾವ್, ಎಡ್ಡೆ ಸಿನಿಮ್ಯಾಟಿಕ್ ಪೋಸ್ ಬಂದದೆ. ಪುನಃ ಒಂಜಿ ವಿಧಾನ ಫಸ್ಟ್ ಉಂಗಿಲದೆ ಪೋಡು ದೇವನ ಅಂಟು. ಟಾಪ್ ಆತಂದು. ಚೂರು ಬಂಗ ಉಂಡು. ಏ ಆಫ್ ಮಂತ್ ದೆಪ್ಪುಗ. ಆತತು ಇಂಚ ಆನ್ ಮಲ್ತಿದೆ ಪೊಡಿಗೆ. ಚೂರು ಹಾ ದೀಕ ದೀಕ. ನೀರು ಪಂಡಾರದ ನನ್ನ ದೀಪುನೆ. ತುಲೆ ಎಂಕಲ ಇನಿ ಆಡಿಯನ್ಸ್ ಉಲ್ಲೇರು ತೂಯರೆ ಬಲ್ಲೆ ಎಂದೆ ಇರೋಣ ಒಂಜಿ ಕ್ಲೋಸ್ ಅಪ್ ದೆಪ್ಪುಗ. ಕಾವಲ್ಲಿಕ ಕಾಯ್ತು ತಿನ್ಕ. ತಿನ್ಕ. ಕಲಾಸ್ ನಿಕಾವ್. ಕಲಾಸ್ ನಿಕಾವ್ ಅರೆ ಒಂಜಿ ಸಿನಿಮ್ಯಾಟಿಕ್ ದೆತ್ತು ಬರ್ತೀನಿ. Do not try this at home, please, without any guidance. S. ನಿಜಂಡ. ಸ್ವಿಚ್ ದೆತ್ತದು ಟ್ರೈ ಕೈ ಮಾಡ್ತೇನೆ. ಕೈ ಕೈ ಇಂಚೆತ್ತಿನ ಇಂಚ. ಬರ್ಚಿ. ನಾರ್ಮಲ್ ಪಿಕ್ಚರ್ ಲೆಕ್ಕ. ಏ ಸ್ವಿಚ್ ಆಫ್ ಮಲ್ಪಿಯಾ. ಅದೇ ಅವು ಬಣ ದೆಪ್ಪುನಾಗ ಇದೇ ಇದೆ ಬರ್ಪುನ ತಾಪಕ. ಅತ್ತು ಬೈದಿನ ಖಾಲಿ ರಡ್ಡ್ ಕಮೆಂಟ್ಸ್ ಎಂಕುಲು ಇತ್ತ ಮಂಜಲ್ ದಿರತ ಮಲ್ಪರೆ ಬಿದ್ದಾರ್ನಿ. ನಾನೊಂಜಿ ನೂದು ಮಾಲ್ತನೆ ಎಂಕುಲು ಒಂಜಿ ಒಂದ್ ಸಾರ ನೆತ್ತ ಆಮ್ಲೆಟ್ ಮಲ್ಪಾಯನ. ಒಂಜಿ ಸಾರ ಆಮ್ಲೆಟ್. ಒಂಜಿ ಸಾರ ತೆತ್ತಿದ ಆಮ್ಲೆಟ್ ಇತ್ತೆ ನಮ್ಮ ತಾರೆ ಕಡೆ ಒಂದುಲ್ಲ. ಹ್ಮ್. ಎವೆ ಎವೆ ತೆಪ್ಪು ಮಲ್ಲ. ಕಾಂಟ್ರಾಕ್ಟ್ ಇದ್ದರೆ ಕಾಲ್ ಮಾಡಿ. ನಿಕ್ಲೆಗ್ ಈತ ಈತ ಭಂಗ ಬರೋದಿಲ್ಲ. ಎಂಕ್ಲೆಗ್ thanks button ಉಂಡಲ್ಪ ಕ್ಲಿಕ್ ಮಾಡ್ತದೆ ಒಂಜಿ ಪಾಡಿ. Thanks ಅತ್ತ ಸುಳ್ಳು ಲೈಕ್ ಹೊರಡ್ಗೆ. ಲೈಕ್ ಬರಡಿ. ನೇನಂಜಿ ಇಂಚೆ ನೇನ್ ಲಾತೆ don't try this at home without any guidance ದಾದ ಪಂಡೊಂದು ಪರಿ ಉಂಡು. ನೀರು ಬೆರೆತೆ ಮಾತ್ರ ಅಡ್ಡಲ್ಲೇ. ಹೌದೇ ಟಾಪ್. 10 ನಿಮಿಷ. ಮ್ಯೂಸಿಕ್ ಉಂಟು ತಾರೆ ಬೇರೆ. 1 2 3, 1 2 3. ಗುದುದಿಕ್ಕ ಇತ್ತೆ ಫುಲ್ ಬೆಲ್ಲ ಇತ್ತೆ ಸಣ್ಣ ಮಲ್ಪು ಇದು ಸಣ್ಣ ಮಲ್ತು ಬಿಡೋಡು ಸಣ್ಣ ಮಲ್ತದ ಬೊಕ್ಕ ನೇನು ತಾರೆ ದೊಟ್ಟಿಗೆ ಪಾಡ್ದು ಬೊಕ್ಕ ಐಕ್ ಅಂದೆ ಐಕ್ ಎಳ್ಳು ಬೊಕ್ಕ ಒಂದು ಏಲಕ್ಕಿ ಮಾತ ಪಾಡ್ದು ಮಿಕ್ಸ್ ಮಲ್ತು ದೀಪಿನಿ. ಎಂಕುಲು ನಿಜವಾದಿಂದು ಇಂಚನೆ ಬೇರೆ ಉಡು ನಮ್ಮ ದಯ ಬೆಲ್ಲನ್ ದಯಪಂಡ ಒಂಜಿ ವೇಳೆ ನೀನು ಕಲ್ಲುಡು ಗುದ್ದುಂಡ ಅಪ್ಪ ಪ್ರೆಷರ್ದ ಪೆಟ್ಟಿಗೆ ನೀರಾದ ಬೋಪುಂಡು ಕಲ್ಲು. ಒಂದು ಚೂರು ಬೆಲ್ಲ, ಕೊಡ್ತಾನೆಗನೆ ನೀರಾನಗ ಬೊಕ್ಕ ಮಿಕ್ಸ್ ಮಲ್ಪೆರ ಒಂತೆ ಕಷ್ಟ ಅದು. ಕಷ್ಟ ಆಪುಂಡು. ಐಕೋಸ್ಕರ ಮೆಸ್ಸಿ ನಮ್ಮ ಮೆಸ್ಸಿ ಇಂಚ ತುಲೆ ಆಪುಂಡು. ಕ್ಲೀನ್ ಅದು ಅಂತ ಟೈಮ್ ದೆತ್ತೊಂಡು ಆಡ ಮಲ್ಲೆತ್ತು. ಅಂಚ ಒಂದು ಫುಲ್ ಅವು ಮೆಸ್ಸಿ ಆಪುಂಡು, ಐಕ್ ಇನ್ನೊಂದು ಒಂದು ತೊಂದರೆ ಇಜ್ಜಿ. ಬೊಕ್ಕ ಮೆಲ್ಟ್ ಅನ್ನೋದು ಇಜ್ಜಲ್ಲ. ನೆಟ್ ಒಂಜಿ ವಿಷಯ ಉಂಡು ಗೊತ್ತು ಬೈ. ಅಲ್ಲೇ ಈ ಒರಿನ ಲಾಸ್ಟ್ದ ಬೆಲ್ಲ ಉಂಡಲ್ಲ, ಐಟ್ ಒಂಜಿ ರೆಸಿಪಿ ಉಂಡು, ದೊಡ್ಡ ರೆಸಿಪಿ ಮಾಡ್ರ. ರುಚಿಗೆ ತಕ್ಕಷ್ಟು ಏಲಕ್ಕಿ. ರುಚಿಗೆ ತಕ್ಕಷ್ಟು ಏಲಕ್ಕಿ ಇತ್ತುಂಡ. ಅದೇ ಆಪುಂಡು, ಒಂಜಿ ಅಗ್ಗಿನಾಗ ಒಂಜಿ ರಿಫ್ರೆಶ್ ಆಪುಂಡು. ಅಗ್ಗಿನಾಗಲ ಒಂದು ಕಮ್ಮೆನೆಲ್ಲ ಬಾರಿ ಶೋಕ್ ಬರ್ಕೊಂಡು ಫುಲ್ ಪೆಚ್ಚೊಡ್ದೆ ತೊಂದಲ್ಲಿ. ನಿಕ್ಲನ ಒಂಜಿ ಸಾಧಾರಣ ಒಂಜಿ ಇಪ್ಪುನ ಸಬ್ಸ್ಕ್ರೈಬರ್ಸ್ ಒಂಜಿ 10,000 ಲೈಕ್ ಬರು ಬತ್ತು ಒಂಜಿ ಅವು ಬೇತೆ ಫೀಲೇ ಬೇತೆ. ಬೇತೆ. ಒಂದು ತುಯಿನ 100 ಜನ ಅಲ್ಲ ಪಾಡಿ ಬೈಗು ಪಾಡ ಬೈಗ್ ಬಿಡು. ಪಕ್ಕದಲ್ಲಿ ಏಲಕ್ಕಿ ಗುದ್ದುದು ಪಾಂಡಲ ಬಾರಿ ಎಡ್ಡೆ, ಗುದ್ದುದು ಪಾಡಿ ಜಿಂಡಲ ಎಡ್ಡೆ. ದಯಪಂಡ ಗುದ್ದುದು ಪಾಡಿ ಜಿಂಡ ನಿಕ್ಲ ಅಗ್ಗಿ ಒಂದು ಇಪ್ಪುನಾಗ ಆಯ್ತಾ ಫೀಲ್ ಫೀಲ್ ಅಂತ ಉಂಟು, ಬಾರಿ ಶೋಕ ಆಪುಂಡು. ಜೊತೆಲೆ ತಾರೈ ತಾರೈ ಅಂತೂ ಮುಲು ಬೈದಂಡೆ ಇದು ತಾರೈ ನಿಜವಾದ ಒಂದು ಬಾರಿ ಶೋಕ ಆಪುಂಡು. ನಮ್ಮ ಒಂಜಿ ತುಳುನಾಡು ಕಲ್ಚರ್ ತಾರೈ ಇದ್ದಂಡೆ ಈ ಡಿಶ್ ಅವಡು ಅವಡು ಇನ್ಕಂಪ್ಲೀಟ್ ಅವು. ಊರ್ಮೆ ಹಾಂ ಒಂದಿತ್ತ ಎಣ್ಣನ ನೆಕ್ಸ್ಟ್ ಪ್ರಾಸೆಸ್ ಇಂಗ್ಲಿ ಎಳ್ಳು ಪಾಡ್ರೆ ಪೋಂದಿಲ್ಲ. ಹಾಂ ಪಾಡ್ಕೈತೆ ಎಳ್ಳು. ನೆಕ್ಕ. ಹಾಂ ನೆಕ್ ಬೆಲ್ಲಕ್ಕೆ. ಬೆಲ್ಲಗ. ಅವು ಪಂಡ ಪೂರ ಮಿಕ್ಸ್ ಮಲ್ಪುನಾಗ ಅಡಿಗೆ ಇನ್ನು ಅಂತ ಪೊಡ್ಡ ತಾರೆ ಮಿಕ್ಸ್ ಮಿಕ್ಸ್ ಮಲ್ಪ. ಎಳ್ಳು ಸುರುಕು ಮಲ್ಪನಾಗ ನೆನಪು ಅಂತ ನೀರು ಕ್ಲೀನ್ ಮಲ್ಪ ದಯಪಂಡ ಐಟ್ ಒಂದು ಎಲ್ಲೆಲ್ಲಿ ಕಲ್ಲು ಹಾಂ ಕಲ್ಲು ಅಂಚಿನ ಮಾತ್ರ ಬರೋಪುಂಡು. ಹಾಂ ಸರಿ. ಸೊ ಇತ್ತ ಈ ಏಲಕ್ಕಿ ಹಾಕುವ ಸಮಯ. ಬೆಲ್ಲದಕ್ಕೆ ಬರಲ. ಹೌದು ಬೆಲ್ಲ. ಮಿಕ್ಸ್. ನಿಕ್ಕಲೊಂದು ಗುದ್ದುದ್ಲ ಪಾಡಲಿ ಗುದ್ದಂದೆಲ್ಲ ಒಂದು ಗುದ್ದಂದೆ ಇಡಿಲ ಪಾಡಲಿ ನಾನು. ಇನ್ನೊಂದು ಇಡೀ ಬಾಟ್ನ ಕರೆಕ್ಟ್ ಒಂದು ಮಲ್ಪೋಡು ಮಿಕ್ಸ್ ಮಲ್ಪೋಡು. ಅಂದು ಓಕೆ. ಕರೆಕ್ಟ್ ಮಿಕ್ಸ್ ಮಲ್ಪೋಡು. ಐನ್ ಮಿಕ್ಸ್ ಮಂತದ್ದು ಬೊಕ್ಕ. ಪಂಡ ಕರೆಕ್ಟ್ ಇಂಚ ಪುರಿಂಚಿದ್ದಲ್ಲ ಮಲ್ತುಂಡ ನಿಕ್ಲು ಅಡ್ಡೆ ಪಾಡ್ನಾಗ ಅವಳು ಫುಲ್ ಆಯ್ತಾ ನೀರು ಸೋರ್ ಒಂದು ಬರ್ಪುಂಡು. ಐಕ್ ಬಜಿಲ್ ಎಂಚ ಮೊರೆತಿಲಕ ಒಂದು ಅನ್ಪೋರು. ಖಾಲಿ ಮೇಲ್ ಮೇಲ್ ಈತೆ. ಮೇಲ್ ಮೇಲ್ ಈತೆ ಆತೆ. ನನ್ನ ತಾರೈ. ನನ್ನ ತಾರಾಯಿ ಪಾಡ್ಕ ಅದೇ. ಇತ್ತೆ ಎಂಕ್ಲೆ ಮಂಜಲ್ ನೀರಕ್ಕೆ ಕಡೆ ದಿನ ಅರಿಬಾರ್ದು, ಐಕ್ ಬೆಲ್ಲ ತಾರೆ ಮಾತ ಪಾಡ್ದು ಅಡಿಗೆ ಮುಚ್ಚಿ ಇಂಚ ಬರಿಕ್ ನೀರು ಬಿಟ್ಟು ಬೊಕ್ಕ ತೊಂದರೆ ಬಾಯ್ರೆ. ನೀರು ಲೆಮನ್. ಎಣ್ಣೆ ದಿಪ್ಪು ಚೌದಿಪ್ಪು ಎಂದು. ಕಡೆ ದಿನ ಅರಿತ ಮಿಕ್ಸರ್ ನಿಂತ ನಮ್ಮ ಮಂಜಲ್ ದಿರಕ್ ಎಂಚ ಬಾಡ್ನೊಂದು ಕಲ್ಪ ಆಗ್ತದೆ. ಫಸ್ಟ್ ಕೈಗೆ ಅಂತ ಆಯಿಲ್ ಪಾಡೊಂದೆ ದಿನ ಅಂಟ ಹಾಕೋದು. ಸೊ ಇಂಚ ದೀದ್ ರಡ್ಡು ಮೇಕಲ ಸ್ಪ್ರೆಡ್ ಮಲ್ತೊಂದು ಪೋಯಿ ಇಂಚ ಸ್ಪ್ರೆಡ್ ಮಲ್ತೊಂದು ಈತ್ ಸ್ಪೇಸ್ ದೀವಡು ಗೊತ್ತಂಡೆ ಸೈಡ್ ನಾಲ್ ಸೈಡ್ ಈತ್ ಸ್ಪೇಸ್ ದೀದ್ ಇಂಚ ಅಂಟ ಒಂದು ಪೋಡು. ಕೈಗೆ ಎಣ್ಣೆ ದಾಯ ಪಾಡ್ನಿ ಬಂದ ಅಂಟೆರ ಬಲ್ಲೆ ಜಿಂಡ ಕಷ್ಟ ಆಪುಂಡು ಮಲ್ಪೆರೆ. ನೆಕ್ ಬೆಲ್ಲ ತಾರಾಯಿದ ಮಿಶ್ರಣ ಶೋಕುರಿಂಚ ಪಾರಡು, ಜಾಸ್ತಿ ಬೆಲ್ಲ ಪಾರಡು ಒಂದಿಜ್ಜಿ, ಒಂಜಿ ಮೀಡಿಯಂ ಒಂಜಿ ಈತ್ ಪಾರ್ದು ನೆಕ್ಸ್ಟ್ ಟೈಮ್ ರೋಲ್ ಅನ್ಪೆರೆ ಕ್ಲೀನ್. ನಮ್ಮ ಇಂಚ ಕಾಲಿನ ಜಸ್ಟ್ ಪ್ರೆಸ್ ಮಲ್ತು ಬುಡ್ನಾಂಡ ಅವು ಆಟೋಮೆಟಿಕಲಿ ಅವೇ ಅಂಟುಂಡು ಗೊತ್ತಂಡೆ. ಇತ್ತದ ಕಾಲದ ಜವನಿಗೆ ಒಂದು ಚಾನ್ಸ್ ಇಜ್ಜಿ ಗೊತ್ತುಪ್ಪರೆ ಇಲ್ಲ ಅಲ್ಲಿ ತಿನ್ನಗಲ್ಲ ಪನ್ನುವ ಅವೆ ಎಡ್ಡೆ ಆತಿಜ್ಜಿ ಮಲ್ಪುನ ಜಂಬಾಡು. ಇದೆ ಖಾಲಿ ದೀಪಿನಿಂದು. ಫುಲ್ ಜಿಂಜಾ ದೀತ ಎಂಕುಲ್ ಫುಲ್ ಜಿಂಜಾ. ಮಾಡಿರ? ತಗೊಂಬಲ್ಲ ಇದು ಬಿಡು ಬೊಕ್ಕ. ಸ್ವಲ್ಪ ಸ್ಲೋ. ಇತ್ತ ಸ್ಲೋ ಮಲ್ಪಿ ಗ್ಯಾಸ್. ಗೊತ್ತು. ಎಸ್. ಹ್ಞೂ, ಆತಿ ಯಾವ ಇರುವ ನಿಮಿಷ. ಪಂಡ ಎಂಕ್ಲನ ಫ್ಲೇಮ್ ಚೂರು ಮಲ್ಲುಂಡು. 20 ಮಿನಿಟ್ಸ್ ಉಲ ಆವಡು ಆಪುಂಡು ಅಂತೇರು. ನಾನ ಕೆಲವು ಸಮಯದ ನಂತರ. ಶಾಬಾಸ್ ಯಾ. ಬೇಯ್ಡ್ ಬೇಯ್ಡಿ. ಕೋರ್ದಾಗ ಸೇವು ಇದು. ಸ್ವೀಟ್ ಯಾ ಕೋರ್ದಾಗ. ಅತಿ ಸ್ವೀಟ್ ಕೋರ್ದಾಗ. ನಿಂತ ಮೇಲೆ ನಿಂಚ ತಿಪ್ಪು. ಬೆಚ್ಚುಂಡು. ಕಾಟಿకి. ನಾಚಿಗೆ ಹಂಡಲ್ಲ, ಬೇಜಾರಿಜ್ಜಿ. ಆರ್ದೆಪ್ಪರ್ ನಿಕ್ಲೆ ಟ್ರಿಕ್ಸ್ ಉಂಡು, ಎಂಕ್ಲೆಗ್ ಇಜ್ಜಿ. ಬೊಕ್ಕ ಬೆಚ್ಚ. ಬೊಕ ನರಮ ನಿಂಚಿನಿ ಛೇ. ಎಂಕ್ಲೆ ಎಕ್ಸ್ಪೀರಿಯನ್ಸ್ ಇಜ್ಜತ್ತ. ಎಂಕುಲೊಂಜಿ ತುಳುನಾಡ್ದ ಒಂದೇನು ಪೂರ ಒರಿಪವು. ಹಾಯ್ ಬಾಯ್ಸ್, ಮಂಜಲ್ ತಿರ್ತ ಕಟ್ಟಿ ರೆಡಿ ಆದ್, ಫ್ರೆಶ್ ಆದ್, ಫುಲ್ಲು ಸ್ಟೀಮ್ಡ್ ಬೇಯ್ತದೆ, ರೆಡಿ ಆದ್ ನೆಟ್ಟ ಉಂಡು ಇಡಲೆ. ಅನ್ಬಾಕ್ಸಿಂಗ್ ಮಲ್ಪರೆ. ಉಲೈ ಬಾರಿ ಲಾಯ್ಕ್ ಶೋಕ್ ಬೇಯ್ದು ನೆಟೆ. ತಿರ್ತದಿಕ. ಪಾಪಾತು ನಿಕುಲು ರಿವ್ಯೂ ಕೊರ್ಲೆ, ನಾವು ಮಲ್ಟನೆಕು. ಮಂಜಲ್ ದಿರತ್ತ ಅಡ್ಡಿಯಾನ ಅನ್ಬಾಕ್ಸ್ ಮಂತೊಂದುಲ್ಲೇರು ಸುಬ್ಬನ್ನಿ. ಹ್ಞೂ ಹ್ಞೂ ಎಂಚ ಆತನು? ಸೂಪರ್ ಆತುಂಡು, ಸೋಗಾತುಂಡು ಅಣ್ಣ. ಎಂಚ? ಸೋಗಾತುಂಡು ಅವೇ. ಹ್ಞೂ. ಮಂಟೆ ಚಾಲ್ಪಚ್ಚಿ. ಹ್ಞೂ. ಅಂಚು ಉಪ್ಪು. ಪಾಸ್. ಒಂದು ಮಂಜಲ್ ತಿರ್ತ ಗಟ್ಟಿ. ಹ್ಞೂ. ಶೋಕ್ ಆತುಂಡು. ಬೊಕ್ಕ ಲೈಕ್ ಆತುಂಡು ಎಂಕ್ಲೆಗ್. ಅಂಚೆ ನಿಕ್ಲೆ ಲೈಕ್ ಅದು ಇತ್ತಂಡ ವೀಡಿಯೋ ಲೈಕ್ ಮಲ್ಪಲೆ. ಶೇರ್ ಮಾಡ್ಕೊಡಿ. ನಿಕ್ಲು ಮಲ್ಪುಜ. ಇಷ್ಟ ಶೋಕ್ ಆತುಂಡು. ನಾನು ಶೇರ್ ಮಲ್ಪುಜ, ಮಂಜಲ್ ಶೇರ್ ಮಲ್ಪುಜ. ನಿಕುಲು ವೀಡಿಯೋ ಶೇರ್ ಮಲ್ಪಲೆ. ಹೊಸದು ಬತ್ತಿನ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ, ಬೆಲ್ ಐಕನ್ ಪ್ರೆಸ್ ಮಾಡ್ಕೊಳ್ಳಿ. ಇಂಚಿತ್ ನಾನೇ ಸೀರೀಸ್ ನಿಕ್ಲೆ ಬೋಡಂಡ ಪನ್ನೊಚ್ಚಿ ಎಂಗ್ ಮಲ್ತೊಂದು ಬೋಪ. ಕಮೆಂಟ್ ಮಾಡ್ತೀನಿ. ನನ್ನ ಫುಡ್ ಪನ್ನಚ್ಚ ಬಾರಿ ಬಂದ ಕುಸಲ್ ಬನ್ನಿ. ಸೂಪರ್ ಎಕ್ಸ್ಪೀರಿಯನ್ಸ್ ತಿಂದಿನತ್ತು ಯೂಟ್ಯೂಬ್ದ ಮುಂದೆ ನಂಚೆನೆ ಮಿತ್ತು ಮುಟ್ಟ ಕೊನ್ಪಾಲೆ ಎಂತ ಅತ್ತೆ ಬಾಯ್. ರೈಸ್ ಅವಡು ಬೊಕ. ಸರಿ ಅಪ್ಪಂಡ. ಇನ್ಸ್ಟಾಗ್ರಾಮ್ ಲಿಂಕ್ಲನ ಒಂದು ಫಾಲೋ ಮಾಡ್ಕೊಳ್ಳಿ ಪೇಜ್. ನಮ್ಮ ಮೀಡಿಯಾ ಅಲಕ್ಕ ಪೋಡಿಯಾ ಅವು ಎಂಕುಲು ಡಿಸ್ಕ್ರಿಪ್ಷನ್. ಡಿಸ್ಕ್ರಿಪ್ಷನ್ ಅಲ್ಲಿ ಉಂಟು. ಬೊಕೆ ಫೇಸ್ಬುಕ್ ಅಡ್ಲಾತೆ ಚೂರು ಟ್ವಿಟರ್. ಒಂದು ರೈಸ್ ಆಡ್ ಬೊಕ ಎಂಕ್ಲನ ಒಂಜೊಂಜಿ ಅಕೌಂಟ್ ಪಾಡು ಎಂಕ್ಲನ ಫಾಲೋ. ಸರಿ ಅಪ್ಪಂಡ. ಆತಟ ಅವು ನಿನ್ನ last dining from Madhukodi. Bye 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 guys, bye.